ಕಡ್ಸಲ ದಾಯ ನೆಲಕ್ಕೆ ಊರ್ನು ಬಂದ ಚೂರು ಆಯ್ತು ತೆರಪವೇನು ಇಂಜು ಪಂಜುರ್ಲಿ ಕೋಲ ಒಂಜಿ ಅನ್ನ ಪಂಜುರ್ಲಿ ಆದಿಪ್ಪು ಆತನ ಕುಟುಂಬದ ಪಂಜುರ್ಲಿ ಆದಿಪ್ಪು ಪಂಜುರ್ನಿ ಒರಿಯೇ ಆಯ್ತು ಪುದಾರ ಬೇತೆ ಬೇತೆ ಜಾಗ ಒಂಜಿ ಪುದಾರ ಇಪ್ಪು ಒಂಜಿ ಅನ್ನ ಪಂಜುರ್ಲಿ ಬರ್ತಗ ಒಂಜಿ ಕುಟುಂಬದ ಒಂಜಿ ಕೋಲ ಅದು ಅವಳು ಅವಳು ಮೆಗ್ಗಿ ಪಲಾಗ ಆದಿಪ್ಪು ಅಪ್ಪೆ ಅಮ್ಮಗಾದಿಪ್ಪು ಆತನ ಬರೀತ ಇಲ್ಲ ದಾಖಲೆಗೆ ಅದೆಲ್ಲ ಅಡೈ ಜಾಗದ ನಾಯ ಆದಿಪ್ಪು ಆತನ ಬೊಲ್ಲಿ ಬಂಗದ ನಾಯ ಆದಿಪ್ಪು ಆತನ ಕುಟುಂಬದ ವ್ಯವಹಾರದ ಬೇತೆ ವ್ಯವಹಾರದ ನಾಯ ಆದಿಪ್ಪು ಭಾರಿ ಜೋಡು ಪೆಟ್ಟು ಗಲಾಟೆ ಅದು ಕೋರ್ಟು ಕಚೇರಿ ಬಂಡಲ ಒಂದು ತೀರ್ಮಾನ ಆರಕ್ಕೆ ಮುಚ್ಚಿ ಅವಾಗ ದಾದ ಅಪ್ಪ ದೇವು ಕೊಂಚ ಕೋಲ ಕೊದ್ದು ತೂಕ ಐಟಾಪನ ತೂಕ ಅಂತ ಕೋಲ ಕೊಡ್ತೀರಿ ಕೋಲ ಕೊದ್ದು ಅಲ್ಪ ನುಡಿ ಕಟ್ಟುಕೊಳ್ಳಾಗ ಕುಟುಂಬದ ದಾಖಲೆ ಮಾತು ದುಂಬಲೇನು ಲೆಪ್ಪೆ ಮಾತಿರಬಲ್ಲೇನು ಮಾತಿನ ಸುತ್ತ ಉಂತವೆ ಸುತ್ತ ಉತ್ತಾದು ಕೇನ್ಬೇಕು ಕುಟುಂಬ ದಾಖಲೆ ಒಂದು ನಾಯ ತೀರ್ಮಾನ ಆಪುಜಿ ವಾ ಏರೇ ಪಾತ್ರೆಲ್ಲ ಒಪ್ಪುಜೀರಿ ಫಲಾಯಿಗೆ ಬಂಡ ಮೆಗ್ಗಿ ಒಪ್ಪುಜಿ ಮೆಗ್ಗಿಯಾಗ ಬಂಡ ಫಲಾಯಿಗೆ ಒಪ್ಪುಜಿ ಆತನ ತಮ್ಮಲೆ ಬಂಡ 60 ಒಪ್ಪುಜಿ 60 ಬಂಡ ತಮ್ಮಲೆ ಒಪ್ಪುಜಿ ಅಂಚ ಮಾದ ಅದು ಭಾರಿ ಅಪ್ಪ ಒಯ್ಯ ಕೈ ಆದು ಪೆಟ್ಟುಗಲಟ್ಟೆ ಆದು ದನಕ್ಕೆ ದನ ಆದ ಬಂಡಲ ಅಪ್ಪ ದೈವ ಬಂಪೆ ನೀವು ಊರ್ಲ ತೀರ್ಮಾನ ಬರ್ತಿ ಎರಡ ಎನ್ನ ಕಡೆ ಒಂಜಿ ತೀರ್ಮಾನ ಉಂಟು ಆ ತೀರ್ಮಾನ ನೀವು ಒಪ್ಪೋಡು ಮಾತಾರಲ್ಲ ಒಪ್ಪುಜಿ ಅಡ್ಡೆ ಬುಡಾಯ್ ಅಪ್ಪ ದಾನೆ ತೀರ್ಮಾನ ತೀರ್ಮಾನ ಯಾನು ಭೂಮಿಗೆ ಕರ್ಸಲೆ ಊರ್ಬೆ ನಮ್ಮದು ಕರ್ಸಲೆ ಊರುಂಡ ಯಾನು ಪೇರು ಬಂಡೆ ಗೆತ್ತನಜ್ಜಿ ಯಾನು ಪಿರಿಬೆ ಅದು ಬಂತೆ ಉಗ್ರುಡು ಮುಡಾಯಿ ಬಡಾಯಿ ಶೆನ್ಕಾಯಿ ಬಡಕಾಯಿ 4 ಕೊಡಿ ದೀಪೆ ದಡಿ ಮುಟ್ಟುವೆ ಕೈತ ಬಾಸೆಡು 4 ನೀರುವೆ ಕೈತ ಬಾಸೆಡು ಅಕಲೆ ಬಾಸೆ ಕೊರ್ಪೆ ಮುದ್ರೆ ದಲ್ಪ ಕರ್ಸಲೆ ಊರ್ಬೇನೆ ಭೂಮಿಗೆ ಊರ್ಬೆ ಆಯ್ ಪಿರಿವೆ ಆಯ್ ಪಿರಿದು ಮನೆ ಮಂಚೋಡ ಆಪಿ ದೈವ ಪಿರಿದು ಒಂತದಿಂದ ಬಾ ಮಗಳಿಗೆ ಗಂಡಂತರ ಆ ಪುಂಡೆ ಒಂಜಿ ಪುಡೆ ಏರು ಅಂಜೆ ಮಲ್ದೆ ಆಗ ಪೆಟ್ಟೆ ಒಂಜಾರ ಅಡ್ಡತಾರೆ ಭೂಮಿಗೆ ಬೂದು ಅಗಳು ಅಂತೆ ಆಪೇರು ಐದು ಬೋಕ ಹಾಕೊಂಡು ತೀರ್ಮಾನ ಬರ್ಬೇರು ಧರ್ಮಸ್ಥಳಕ್ಕೆ ಒಳಗೆ ಹಾಕೋದು ಐ ಕಟ್ಟಗಡಿ ಅಂತ ತೀರ್ಮಾನ ಬರ್ಬೇರು ಅಗಳು ಅವು ಕಡೆ ಆಯ್ತು ಅಂಜಿ ತೀರ್ಮಾನ ಆಯ್ನ ಒಯ್ಕಲ ಒಪ್ಪುಜಿ ಎರಡ ಆಯ್ತು ಕಡೆ ತೀರ್ಮಾನ ಆಯ್ತು